ಮೇಷರಾಶಿ ಮೇಷರಾಶಿ ಪಂಡ ಸುರುತವು ಅಶ್ವಿನಿ ಭರಣಿ ನಕ್ಷತ್ರದ ನಾಲು ಪಾದಗಳು ಕೃತ್ತಿಕ ನಕ್ಷತ್ರದ ಒಂಜಿ ಪಾದಲ ಸೇರಿದು ಒರಂಬ ಪಾದಗಳುಳ್ಳು. ಈ ಮೇಷರಾಶಿ ಪುಟ್ಟಿನಕ್ಲೆಗ್ ಸಂಗಾತದಾರೆ ಬಗ್ಗೆ ಖರ್ಚಿಬರು ಗಾಡಿಗೂ ಆರೋಗ್ಯಗೂ ನಿಧಾನ ನೇರ್ಪಾವಾತೆ ಗಾಡಿ ಅತ್ತಂಡ ಸಂಗಾತಿಗೆದ ಪೊಣ್ಣು ತೋಜಂದೇ ಅವು ಆಂಡಲ ಪೆನ್ಪಾಟಿಕೆ ವರವು ಉಂಡು. ಮನಸ್ಸುಲ್ಲಾಸಲ ದೈವ ಅನುಕೂಲಲ ಉಂಡು. ದೇವಿ ಗಣಪತಿ ಪೂಜೆ ಮಲ್ಪುನೆ ಎಡ್ಡೆಗು ಅಂಚಾತ್ ಬಾಕಿ ಹಾಳದಾಲ ತೋಜ್ಜಿ ಈ ಮೇಷರಾಶಿದ ಜನ್ಮ ಆಯ್ನಂಚಿತ್ತನಾಗ್ಲಿಗೆ ಅಂಚಾತ್ ಈ ವಾರಡು ಭಾಗಶಃ ಹೆಚ್ಚಿನ ಅಂಶ ಪೂರ ಎಡ್ಡೆನೆ ಉಂಡಾತೆ. ವೃಷಭ ರಾಶಿ ಪಂಡ ಬೋರಿತ ಕೃತ್ತಿಕಾ ನಕ್ಷತ್ರದ ಅಕೇರಿದ ಮೂಜಿ ಪಾದಲ ರೋಹಿಣಿ ಮೃಗಶಿರ ನಕ್ಷತ್ರದ ರಡ್ಡು ಪಾದಲ ಒಟ್ಟು ಒರ್ಬ ಪಾದಗಳಾಪ ಇಂಚ ಈ ಬೋರಿ ಪಂಡ ವೃಷಭ ರಾಶಿದ ಪುಟ್ಟಿನಾಕ್ಲೆಗ್ ಈ ವಾರ ಉಡಲ್ದ ಸೌಖ್ಯ ಅಂಚನೆ ಆರೋಗ್ಯ ಎಡ್ಡೆ ಇಪ್ಪಂದು ಪಂಡ ತರೆಬೇನೆ ನೆತ್ತರು ಗಾಯ ಅಪವಾದ ಆರೋಪ ಇಂಚಿತ್ತನವು ಪೂರ ತೋಚು. ಕೆಲಸದಾಕಳು ಒಡಪುಟ್ಟಿನಾಕಳೆ ತಕ್ರಾರು ದುಲ ತೋಜೇರ ಸಾಧ್ಯತೆ ಉಂಟು. ಈ ಪೂರಾ ತೊಂದರೆಲ್ಲ ನಿವೃತ್ತಿ ಆಯಿ ಲೆಕ್ಕಲ ತೋಚು ಅಂಚ ಸಮಸ್ಯೆ ಅಂದು ತೋಜಿನಾಕಳು ದೇವಿ ಅಪ್ಪೆನ್ಲ ಆಜು ಮೋಣಿದ ದೇಬೇರು ಷಣ್ಮುಖ ದೇರೆಗ್ಲ ಗೊತ್ತುಂಡು. ಅಂಚನೆ ದತ್ತಾತ್ರೇಯ ದೇಬೇರನ್ನ ನಂಬೋಣ್ಲಿ. ಮೂಜಿನೇ ರಾಶಿ ಮಿಥುನ ಪಂಡ ಒಂಜಾಯಿಂಚಿ ರಾಶಿ ಐಟೆ ಮೃಗಶಿರ ನಕ್ಷತ್ರದ ರಡ್ಡು ಪಾದಗಳು ಆರ್ದ್ರ 4 ಅಂಚನೆ ಪುನರ್ವಸು ನಕ್ಷತ್ರದ ಅಕೇರಿದ ಮೂಜಿ ಪಾದಗಳು ಈತ ಸೇರಿದು ಈ ಒಂಜಾಯಿ ರಾಶಿ ನೆಲೆಯಾಪುಂಡು. ಈ ರಾಶಿ ಪುಟ್ಟಿನಾಕ್ಲೆಗ್ ಈ ವಾರಗೂ ಕುಟುಂಬ ಆವಡು ಬೇಲೆ ದಾಖಲೇಟ್ ಆವಡು ಹಿರಿಯರೆಡ್ ಆವಡು ಇತ್ತನಂಚಿತ್ತಿನ ಸಂಕಟ ಮಾಜಿದು ಸಂತೋಷ ತೋಜೇರ ಸಾಧ್ಯತೆ ಉಂಟು. ಒಡಪುಟ್ಟಿನಾಕ್ಳು ಪಾಲುದಾರರ್ದು ಒಟ್ಟಿಗಿಪ್ಪುನಾಕ್ಲೆ ಹಿಡ್ದು ಸಂಕಟ ನಿವೃತ್ತಿ ಆವು ಅಂಚ ಹೆಚ್ಚ ದೋಷಗಳು ತೋಜಂತಿನ ಅಂಚಿತ್ತಿನೊಂಜಿ ಸಂದರ್ಭ ಅಂಚಾತ್ ಸಂಕಟ ತೋಜಿನಾಕ್ಳು ಶಂಕರನಾರಾಯಣ ದೇಬೇರನು ನರಸಿಂಹ ದೇಬೇರನು ಅಂಚನೆ ದತ್ತಾತ್ರೇಯ ದೇಬೇರು ಪಂಡ ಮೂಜಿ ತರೆತ್ತೆ ದೇಬೇರಿನ್ಲ ನಂಬೋಣ್ಣೆ ಎಡ್ಡೆಗಾತು. 4ನೇ ರಾಶಿ ಆಪುಂಡು ಡೆಂಜಿ ಪಂಡ ಸಂಸ್ಕೃತ ಭಾಷೆಡ್ ಕಟಕ ಪುನರ್ವಸು ನಕ್ಷತ್ರದ ಅಕೇರಿದ ಪಾದ ಪುಷ್ಯ 4 ಪಾದ ಆಶ್ಲೇಷ ನಕ್ಷತ್ರದ 4 ಪಾದ ಅಂಚ ಒರಂಬ ಪಾದ ಅಂಡ್ ಅವು ಈ ರಾಶಿಗೆ ಸೇರ್ನಂಚಿತ್ತು. ನಾವು ಈ ರಾಶಿ ಪುಟ್ಟಿನಂಚಿತ್ತನಾಕಳು ಈ ವಾರಡು ಸಂಗಾತಿಗಿಡು ಪಂಡ ದಾಂಪತ್ಯಡು ಆಸಕ್ತಿ ಕಮ್ಮಿಯಾತ ತೋಜು. ಜೋಕ್ಳಿಗೆ ಹಾಳುಂಡು ಹಿರಿಯರಿಗೆ ಸಂಕಟದ ಕಾಲುಂಡು ಅಂಡ ಮಲ್ಲ ಬೇನೆ ಆವಂದು ಪೋಡಿಪುನ ಬೋಡ್ಚಿ ಒಳ್ಳ ಸಂಕಟ ತೋಜುನಾಕಳು ದತ್ತಾತ್ರೇಯ ದೇಬೇರನ್ನು ಅಂಚನೆ ಅಶ್ವತ್ಥ ನಾರಾಯಣ ದೇಬೇರನ ಪೂಜೆ ಪಂಡ ಅಶ್ವತ್ಥ ಮರತ ಬುಡೊಟ್ಟು ಮಲ್ಪುರಂಚಿತ್ತಿನ ಪೂಜೆ ಈತ ಮಲ್ಪಾಂಡ ಸಂಕಟ ನಿವೃತ್ತಿ ಆದ ಅನುಕೂಲದ ಸಮಯಗಳು ತೋಜರೆ ಸಾಧ್ಯತೆ ಆಪುಂಡು ಅಂಚಾತ ಎಡ್ಡೆನ್ ಇತ್ತನಂಚಿತ್ತಿನ ರಾಶಿ ಆಪುಂಡು ಈ ವಾರವು. 5ನೇ ರಾಶಿ ಆಪುಂಡು ಸಿಂಹ. ಸಿಂಹ ಬಂಡ ನನ್ನ ಬೇತೆ ಪಣಿಯರಿದ್ದಿ ಮಲ್ಲ ರಾಶಿಯಿಂದ ಯಾರೆಲ್ಲ ಗೆರೆಪೆರೆ ಸಾಧ್ಯತೆ ಉಂಟು ಅಂಚದಾಲ ಮಲ್ಲ ಇದ್ದಿ ಅಂಡಲ ಒರಂಬ ಪಾದಗಳು ಮಾತೇಟ್ಲ ಇತ್ತಿಲೆಕ್ಕನೆ ಮಘ ನಕ್ಷತ್ರದ 4 ಪೂರ್ವ ಫಾಲ್ಗುನಿ ಅತ್ತಂಡ ಪುಬ್ಬ ನಕ್ಷತ್ರದ 4 ಪಾದ ಉತ್ತರ ಫಾಲ್ಗುನಿ ಅತ್ತಂಡ ಉತ್ತರ ನಕ್ಷತ್ರದ ಒಂಜಿ ಪಾದ ಸೇರಿದು ಸಿಂಹರಾಶಿ ನೆಲೆ ಆಪುನ. ಈ ಸಿಂಹರಾಶಿ ನೆಲೆ ಆಯ್ನಂಚಿತ್ತಿನಾಕ್ಲೆಗ್ ಈ ವಾರಗೂ ನ್ಯಾಯ ಇತ್ತಿಂದ ಐಕ ಸಮಾಧಾನ ತೋಜು. ಒಡಪುಟ್ಟಿನಾಕ್ಲೆ ನಡೆದು ತಕ್ರಾರು ನಣಲ ಇಪ್ಪು ಜೋಕುಳು ಶತ್ರು ಸಾದಿ
ಇಂಚಿತ್ತಿನ ಪೂರ ಉಲ್ಲಾಸಗು ಆಪುನಂಚಿತ್ತಿನ ಸಂದರ್ಭ ಉಂಡು. ಷಣ್ಮುಖ ದೇವೇರು ಅಂಚನೆ ವೆಂಕಟರಮಣ ದೇವೇರಿನ ಪೂಜೆ ಮಲ್ಪನೆ ಎಡ್ಡೆಗಾದ ಪಂಡ ವಿಶೇಷವಾದ ಬಗೆ ಬಗೆತ್ತ ಸಂಕಟ ತೋಜನಂಚಿತ್ ಲೆಕ್ಕ ತೋಜ್ಜಿ. ಆಂಜನೇಯ ರಾಶಿ ಆಪುಂಡು ಕನ್ಯಾ ಪಂಡ ಜೇವು ಪೊಣ್ಣು ಅಂದರ್ಥ. ಉತ್ತರ ಫಾಲ್ಗುನಿ ನಕ್ಷತ್ರ ಪಂಡ ಉತ್ತರ ನಕ್ಷತ್ರದ ಮೂಜಿ ಪಾದಗಳು, ಹಸ್ತ ನಕ್ಷತ್ರದ 4 ಪಾದಗಳು, ಚಿತ್ರ ನಕ್ಷತ್ರದ ಸುರುತ 2 ಪಾದಗಳು ಸೇರಿದು ಕನ್ಯಾ ಜೇವು ಪಣಪುನ ಕೂಡಿಗೆ ಆಪುಣ. ಈ ರಾಶಿಗೆ ಪುಟ್ಟಿನಂಚಿತ್ತನಾಗ್ಲೆಗ್ ಈ ವಾರಗೂ ತೋಜಂದಿ ಸಾದಿ ನನ ತೋಜೆರೆ ಸಾಧ್ಯತೆ ಉಂಡು. ಜೋಕ್ಳೆ ನೆಲ ಇಲ್ಲು ಇಂಚಿತ್ತಿನ ಮೋಕೆ ಬುಳೆಯರ ಸಾಧ್ಯತೆ ಉಂಡು. ನೆಲ ಅಂಚನೆ ಇಲ್ಲದ ಮಿತ್ತು ದಂಡು ಪಂಡ ಪೊಲೀಸ್ ದಾಖಲೆನ ಕಣ್ಣು ನಣಲ ತತ್ತಿದಿಪ್ಪಂದು ಅಂಚಾತ್ ಎಚ್ಚರೊಡೆ ಬೋಡು ಬುಳಾವಂತೆ ಬೋಡಾಪುಂಡು ಕಣ್ಣು. ಉಡಲು ಸುಖ ಬತ್ರು ಆರೋಗ್ಯ ತೋಣೋಡು ಅಂಚ ಬೇತೆ ಹಾಳು ತೋಜ್ಜಿ. ಸಂಕಟ ತೋಜನಾಕ್ಳು ಸೂರ್ಯನಾರಾಯಣ ದೇವೇರು ಅತ್ತೋ ಅಶ್ವತ್ಥ ದೇವೇರು ಪಂಡ ಅಶ್ವತ್ಥ ನಾರಾಯಣ ದೇವೇರೆ ಪೂಜೆ ಮಲ್ಪನೆ ಎಡ್ಡೆಗಾಪುಂಡು. 7ನೇ ರಾಶಿ ಆಪುಂಡು ತಕ್ಕಡಿ ತುಲಾ. ಈ ತಕ್ಕಡಿ ಪಂಪುನ ಪುದರತ ಕುಡಿಗೆಡು ಪುಟ್ಟಿನಾಕ್ಲೆಗ್ ಆಕ್ಲೇನ ಸಂಗಾತದಾರೆ ಪಂಡ ದಾಂಪತ್ಯದಾರೆ ಜೊತೆ ಇಪ್ಪೋಡಾಯನಂಚಿತ್ತಿನ ಮೋಕೆ ಕಮ್ಮಿ ಆವು. ಅತ್ತಾಂಡ ಕಮ್ಮಿ ಆಂಡೆ ಇಂದು ದಾಯಿಗ್ ಪಂಡದು ಐಟೆ ನ್ಯಾಯಲ ಲಕ್ಕೆರೆ ಸಾಧ್ಯತೆ ಉಂಡು. ಅಂಚಾದ ದಾಯ್ತೆ ಇತ್ತಂಟಲ್ಲ ಅವು ಮೋಕೆಗಾದ ಅಂಚಾಂದೆ ಪಣ್ಣೋಡಾತೆ. ಬಂಜಿ ಬಡವಲ ಕಮ್ಮಿಯೇ ತೋಜು ಆತೆ ಅಂಚಾಂದ ಪಂಡದು ಒಳ್ಳ ಅಜೀರ್ಣ ಅತ್ತಾಂಡ ತರದಿರ್ಗುನೆ ಅತ್ತಾಂಡ ಮಯಕ ಬರುಪುನ ಇಂಚಿತ್ತನವು ಪೂರ ತೋಜರ ಸಾಧ್ಯತೆ ಉಂಡು. ಆರೋಗ್ಯದ ಮಿತ್ತೆ ಪನೀತೆ ಜಾಗ್ರತೆ ಎಚ್ಚರಿಗೆ ಬೋಡು. ಬಾಕಿ ಹಾಳದಾಲ ತೋಜ್ಜಿ ಸಂಕಟ ಅಂದು ತೋಜುನಾಕಳು ದೇವಿ ಆರಾಧನೆ ಮಲ್ಪೋಡು. ಆನೆ ತರೆತ್ತ ಗಣಪತಿ ದೇಬೇರಿ ಈ 2 ದೇಬೇರಿನ ಶರಣಡೆಯುನ ಎಡ್ಡೆಗಾತು. 8ನೇ ರಾಶಿ ಆಪುಂಡು ವೃಶ್ಚಿಕ ಕೊಂಬಂಚೇಳು ಅತ್ತಾಂಡ ಕೊಂಬಚ್ಚೇಳು ಎಂದು ಪಣಪ. ಈ ಕೊಂಬಚ್ಚೇಳು ರಾಶಿಡು ನಕ್ಷತ್ರಗಳು ಬರ್ಪನವು ವಿಶಾಖ ಅಕೇರಿದ ಪಾದ ಅಂಚನೆ ಅನುರಾಧ 4 ಪಾದಗಳು ಅಂಚನೆ ಜ್ಯೇಷ್ಠ ನಕ್ಷತ್ರದ 4 ಪಾದಗಳು. ಈ ವೃಶ್ಚಿಕ ಕೂಡಿಗೆಡು ಪುಟ್ಟಿನಂಚಿತನಾಕ್ಲೆಗ್ ಈ ವಾರಲ ಒಂಜಿ ಎಡ್ಡೆಂತನ ನೀಲೆ ತೋಜುನ ಸಂದರ್ಭ ಉಂಡು. ಅಂಚ ಕೈಕಂಜಿಗಾವಡು ಇಲ್ಲುಗಾವಡು ತಲಕ್ಕಾವಡು ನಿಲೆಕ್ಕಾವಡು ವ್ಯವಹಾರಗಾವಡು ಪೂರ ಎಡ್ಡೆನೇ ತೋಜುಂಡಾತೆ. ಅಂಚಾಂದ ಪಂಡದು ವಾಹನ ಅತ್ತಂಡ ಗಾಡಿ ಇಂದೇಕ್ ವಿಶೇಷವಾದ ಎಡ್ಡೆ ತೋಜುನಂಚಿತ್ತಿನ ಪ್ರಸಂಗ ಉಂಡು. ಪೂರಾಡಳತೆ ಪಂಡ ಸರ್ಕಾರದ ಅನುಕೂಲಲ ತೋಜುದು ಬರಿಯರೆ ಸಾಧ್ಯತೆ ಉಂಡು. ಪಂಡ ಕಾನೂನು ರೀತಿದು ಸಂಕಟ ಇತ್ತನಾಕ್ಲು ನಾಗದೇಬೇರ್ನ ಆರಾಧನೆ ಮಂತೊಣ್ಣೆಡ್ಡೆಗ. ನಣ 9ನೇ ರಾಶಿ ಧನುಸ್ ಅತ್ತಾಂಡ ಬಿಲ್ ಎಂದು ಪಣಪ. ಮೂಲ ನಕ್ಷತ್ರದ 4 ಅಂಚನೆ ಪೂರ್ವ ಆಷಾಢ ನಕ್ಷತ್ರದ 4 ಅಂಚನೆ ಉತ್ತರ ಆಷಾಢ ನಕ್ಷತ್ರದ 1 ಪಾದಗಳು ಈ ಒರಂಬ ಪಾದಗಳು ಸೇರಿದು ಬಿಲ್ಲದ ಕೂಡಿಗೆ ತೋಜದು ಬರ್ಪುನು. ಈ ಬಿಲ್ಲದ ಕೂಡಿಗೆ ಧನಸ್ಸು ಕೂಡಿಗೆ ಪುಟ್ಟಿನಂಚಿತನಾಕ್ಲೆಗ್ ಸಂಗಾತದಾರು ಅತ್ತಂಡ ದಾಂಪತ್ಯದಾರು ಏರು ಉಳ್ಳೇರೋ ಆಕ್ಲೇನ ಬುದ್ಧಿ ಪನೀತು ಬದಲಾಯರೆ ಸಾಧ್ಯತೆ ಉಂಡು. ಈ ವಾರ ಅಂಚಾಂದ ಪಂಡದು ಪನೀತು ಇರಸಲ ತೋಜು ವಿರಸ ಏಪ ಬರ್ಪುಂಡೋ ಆ ಪಗ ದಾಂಪತ್ಯ ಪನೀತು ಕೈಪೆ ತೋಜು. ಎಡ್ಡೆಪ್ಪು ಕಜ್ಜ ಪಂಡ ಸತ್ಕಾರ್ಯ ನಡಪೆರ ಸಾಧ್ಯತೆ ಉಂಡು. ಬೇಲೆಡು ಎಚ್ಚರಿಗೆ ಬೋಡು ವೈಟ್ಲ ಪಂಡಿ ಪಾತೆರಡು ಮಲ್ಪಿ ವ್ಯವಹಾರಡು ಕೋಪ ಬತ್ರು ಬೊಳಾವಂತೆ ಬೋಡು ಎಚ್ಚರಿಗೆ ಬೋಡು. ಒಳ್ಳ ಇಂಚಿತ್ತಿನ ಸಂಕಟಗಳು ತೋಜುಂಡ ದೇವಿ ಸನ್ನಿಧಿ ಶಂಕರನಾರಾಯಣ ಸನ್ನಿಧಿ ನಾಗದೇವರನ ಸನ್ನಿಧಿಲಿ ಪೂಜೆ ಮಲ್ಪಾಲೆ. 10ನೇ ರಾಶಿ ಆಪುಂಡು ಮಕರ ಪಂಡ ಮೊದಲೇ ರಾಶಿ ಅಥವಾ ಕೂಡಿಗೇಡು ಎಂಚೈಪುಂಡು ಪಂಡ ಉತ್ತರಾಷಾಢ ನಕ್ಷತ್ರದ ಅಕೇರಿದ ಮೂಜಿ ಪಾದಗಳು, ಶ್ರವಣ ನಕ್ಷತ್ರದ 4 ಪಾದ,
ಧನಿಷ್ಠ ನಕ್ಷತ್ರದ ಸುರೂತ ರಡ್ಡು ಪಾದಗಳು. ಈ ಕೂಡಿಗೆಡು ಪುಟ್ಟಿನಂಚಿತ್ತಿನ ಜನಕ್ಕಳು ಏರುಳ್ಳೇರೋ ಆಕ್ಲೆಗ್ ಈ ವಾರ ಕಡ ಉಂತು ಅತ್ತಂಡ ಸಾಲ ಉಂತರು. ಬೆಣ್ಪಾಟಿಗೆಡು ವರ ಉಡು ಸಮಾಧಾನ ತೋಚು. ಇಲ್ಲು ನೀಲೆ ಜಾಗಿಗೆ ಎಡ್ಡ ಇದ್ದಿ ಪಂಡ ಇಲ್ಲಾಡಿಗಾವಡು ಜಾಗೆಗಾವಡು ಕಟ್ಟಡ ಇಂಚಿತ್ತನ ಹೋಯ್ತಂದ ಎಡ್ಡೆ ಹತ್ತು ದುಪುರ ಎಡ್ಡೆ ಬರೋಡು ದಾಂಡ ಗಣಪತಿ ದೇಬೇರು ದತ್ತಾತ್ರೇಯ ದೇಬೇರು ಅಂಚನೆ ಷಣ್ಮುಖ ದೇಬೇರಿನ ಪೂಜೆ ಮಲ್ಪಾದು ಇಂಬುಗಾತು ಕಾತುಕೊಳ್ಳುನೆ ಎಡ್ಡೆ ಅಂತ ಪಣೋಡು ಅಂಚಾತು ಪನೀತ್ ಎಚ್ಚರಿಕೆಡು ಬೋಡಾಯಿನ ಅಂಚಿತ್ತನ ರಾಶಿ ಅಕೇರಿದ ಅತ್ತಂಡ 16ನೇ ರಾಶಿ ಆಪುಂಡು ಮೀನ್ಲು. ಈ ಮೀನ ಪಣಪನ ಕೂಡಿಗೆಡು ಪುಟ್ಟಿನಂಚಿತ್ತನಾಕ್ಲೆಗ್ ನಕ್ಷತ್ರಗಳು ಓವರ್ಪುಂಡು ಪಂಡ ಪೂರ್ವಭಾದ್ರ ಅಕೇರಿದ ಪಾದ, ಉತ್ತರಾಭಾದ್ರ 4 ಪಾದ, ರೇವತಿ ನಕ್ಷತ್ರದ 4 ಪಾದ. ಈ ಮೀನ್ಲು ಅತ್ತಂಡ ಮೀನ ಪಣಪುನ ಕೂಟೋಡು ಪುಟ್ಟಿನಂಚಿತ್ತನಾಕ್ಲೆಗ್ ಸಂಗಾತದಾರು ಏರಿ ಪುಯರ ಆಕಳು ಬೇಕಳ ನಮಿತ್ತು ದೂರು ಅತ್ತಂಡ ಆರೋಪ ಮಲ್ಪೇರೆ ಅವಕಾಶ ಉಂಡು. ನೀಲೆ ಆವಡು ನೆಲ ಆವಡು ಕೈ ತತ್ತರು ಅಂಚಾತ ಜಾಗ್ರತೆಡು ಕಣ್ಣುಗುಳಾತ ವ್ಯವಹಾರ ಮಂತೊಂಡ್ಲೆ ಹಾಳು ಮಂತೊಂಡೆ. ಇಂಚಾಂದ ಪಂಡದು ಹೊಸ ಗಾಡಿ ಮಿನಿ ವಾಹನ ಬರಿಯರ್ಲ ಒಂಜಿ ಅವಕಾಶ ಉಂಡು. ಬಾಕಿ ಮಲ್ಲ ನಷ್ಟದಾಲ ತೋಜಂದು ಅಂಚಾಂದ ಪಂಡದು ಜಾಗೀಡು ನಾಗದೆ ಬೇರೆನೆ ತೋಜುಂಡು. ಆರೇನೆ ನಂಬೊಂಡ್ಲೆ ಯಾರು. 11ನೇ ರಾಶಿ ಆಪುಂಡು ಕುಂಭ ತಂಡ ಕಡ್ಡಿಯ ಪಂಪುನ ಕುಡಿಗೆ. ಈ ಕೂಡಿಗೆಡು ಪುಟ್ಟಿನಂಚಿತ್ತಿನ ನಕ್ಷತ್ರದಾಕಳು ಪಂಡ ಧನಿಷ್ಠ ನಕ್ಷತ್ರದ ಅಕೇರಿದ 2 ಪಾದ, ಶತಭಿಷ ನಕ್ಷತ್ರದ 4 ಪಾದ, ಪೂರ್ವಭಾದ್ರ ನಕ್ಷತ್ರದ ಸುರೂತ ಮೂಜಿ ಪಾದಗಳು. ಈ ರಾಶಿಡು ಪುಟ್ಟಿನಂಚಿತ್ತನಾಕ್ಲೆಗ್ ಈ ವಾರಡು ಆರೋಗ್ಯಗೂ ಸಂಕಟ ಬತ್ರು ಆಯಾ ತತ್ವಾರು ಎಚ್ಚರಬೋಡು. ಆದಿ ಆಲಡೆ ಪಂಡ ತರವಾಡು ಇಲ್ಲು ತಂಡ ಮೂಲದ ಇಲ್ಲಾಲು ಕಾರ್ಯಕ್ರಮಗಳು ಯೋಜಿಪ್ಪು ಆಯ್ನವು ಉಂಡು ಅಂಚ ಹಾಜಿರ್ ಮಂತೊಣ್ಣೆ ಎಡ್ಡೆಗಾತು. ಜೋಕಳಾವಡು ಸಂಗಾತದಾರಾವಡು ಪಂಡ ದಾಂಪತ್ಯದಾರು ಇಂಚ ಏರ್ಲ ದೂರ ಪೋಯಿನಾಕ್ಲು ಇತ್ತುಂಡ ಬರುವೇರು ಅಂಚಿತ್ತಿನ ಒಂಜಿ ಎಡ್ಡೆ ಸಮಯ ಅಂದ ಪಣ್ಣೋಡಾಪುಂಡು. ಸಂಕಟ ತೋಜುನಂಚಿತ್ತಿನಾಕ್ಲು ಶಂಕರನಾರಾಯಣ ದೇವೇರು ಅಥವಾ ನರಸಿಂಹ ದೇವೇರು ಪೂಜೆ ಮಲ್ತೊಣ್ಣೆ ಎಡ್ಡೆಗಾತು.